ಚೆಲಿವಾ ಬೆಂಗಳೂರ ದೇಕನಿಕೋ. Wow, yummy. So ಇಂದತಿ ಅತ್ತದೆ ಒಂಜಿ ಪುಲ್ಯ ಗಂಟೆ ಬರ್ರೆ ಬಂದು ನಿಂಜೆ ಆಜರ ಆಂಡದೆ ಓಂಡುದು ಈ ಜನ ಓಂಡುದೆ. ಅವದೇ ಓಲ್ಲ ತುಲ ಲೇಡಿ ಆಕ್ಟರ್ ಮಕ್ಳೆ ಮಾತ್ರ ಬೇಗ ಬೇಗ ಬರ್ಪಿನಿ. ಮಕ್ಳೆ ಬೇಗ ಸಂಕಟ. ಅತ್ತ ಆಜರ ಗಂಟೆ ಬರ್ರೆ ಬಂದು ನಾನು ಧರ್ಮನಗನ ಕರ್ಮನ. ಅತ್ತದೆ. ಆಜರ ಗಂಟೆ ಬಂದು 7 ಗಂಟೆ ಆಡಲ್ಲ ಹಣ ಶುರು ಆಪಿನ ತೋಯ್ತು ಅತ್ತದೆ. ತಾನೆ. ಆಯೆ ಮೇರೆ ನಮ್ಮ ಡೈರೆಕ್ಟರ್ ಇಲ್ಲದ ಅಂತೆ. ಏಪಲ ಬೇಗ ಬರ್ಪಿದೆ ಇನಿ ಬೈದಿನ ಅಜ್ಜಿ ಅದು ಕುಟ್ಟುದೆ ಫೋನ್ ಫೋನ್ ಕುಟ್ಟು ಕುಟ್ಟರೆ ಬನ್ನ ಅತ್ತೆ ಮಗ. ಆ ಡೈರೆಕ್ಟರ್ ಫೋನ್ ಕುಟ್ಟು. ಆ ಜನ ಬರ್ಪುನ ಆ ಟೈಮಿಗೆ. ಅತ್ತದೆ ಇಂಚಿನ ನನಗೆ ಆರಂಟಿ ನಾಟಕ ಮನ್ಪಿತಿ ಇಂದ ಇತ್ತ ಒಂಜಿ ವಾರ ಪುಣ್ ನಾಟಕ. ಅವೇ. ಯಾನ್ ಇಂಚೆ ಡೈರೆಕ್ಟರ್ ಲೇಟ್ ಆದ ಬತ್ತ ನಿಂಗುಲ್ ದಾದ ಮನ್ಪುನ್ ಪನ್ ಯಾನ್ ಸತ್ಯ ಮನ್ಪಿಂದ ಎಲ್ಲಿ ಇಂಕ್ ಮೂಜಿ ನಾಟಕ ಉಂಡು. ಮೂಜಿ ನಾಟಕ. ಬೊಕ ಮೂಜಿ ನಾಟಕ ವಹಿಸೊಂದೆ. ಆವಲ್ದಿ ಮೂಜಿ ನಾಟಕ ವಹಿಸೊಂದೆ ನೀ. ಬೊಕ ಓದ್ದೆ, ಓದ್ದೆ. ಅತ್ತೆ ಫಸ್ಟ್ 7 ಗಂಟೆಗೆ ಅವು ಮೂಲು ಬಾರೆ ಬೈಲ್. ಆ ಬಾರೆ ಬೈಲ್ದ. ಅಂದ ಅಂದ ಅಂದ. ಓ ನಾಟಕ. ಅವು ಇತ್ತೆ ಬರ್ಪೇರು. ಆ ಇತ್ತೆ ಬರ್ಪೇರು. ಅಂದ ಅಂದ ಅಂದ. ಆ, ಐದು ಬೊಕ 7 ಗಂಟೆ 10 ಗಂಟೆ ಮುಟ್ಟ ಅಲ್ಪ ಅಂಡತ್ತ. ಅಂದ. ಐದು ಬೊಕ 10 ಗಂಟೆದ ಬೊಕ್ಕ ಅವೇ ಸಂಘದ ಅಧ್ಯಕ್ಷರೇನನ್ನು ಬೈಕ್ ಹಿಡ್ಕೊಂಡು ಕುಡುಂಜಿ ನಾಟಕದಲ್ಲಿ ಬಿಡ್ಪೆ ಬಂತೇರ್ಲಿ. ఏంటి ಅಧ್ಯಕ್ಷರು ಹೇಳ್ದೆ. ಆರೆ ಮೋಹನ್ ಕೊಪ್ಪಲ ಆ ಜನ. ಆರು ಮತ್ತೊಂದು ಗಂಟೆ ಬುಡ್ಪಿನ ಅಂದು ಬಂತಿನ. ಅಂದ ಬಂತೇರು. ಬುಡುವೇರತ. ಹಾ ಬುಡ್ವೇರ್ದಿ ಎಂಗ ಧೈರ್ಯ ಉಂಡರ್ನ ಅಂಚ 12 ಗಂಟೆ ಕುಡುಂಜಿ ನಾಟಕ ಶುರು ಆಪಂದೆ. ಓ. ಬಣ್ಣಗ ಪೊರ್ತಾಂಡು. ಅಂದ ಅಂದ ಅರ್ನೋಟಿ ಪೋನ ಪೊರ್ತಾವು. ಐದು ಬೊಕ ಅವು ಮುಗಿದು ಕುಡುಂಜಿ ನಾಟಕದೆ ಪುಲ್ಯಗಳು ಮೂಜಿ ಗಂಟೆಗಿದೆ. ಪೇಮೆಂಟ್ ಇಜ್ಜಾ? ಪೇಮೆಂಟ್ ಇಜ್ಜಾ? ಪೇಮೆಂಟ್ ಕೊರ್ಪಿರ್ದಿ ಪುಲ್ಯಾನಗ ಕೈಟ್ ಕೊಡ್ದು ಗಡಪುಡ್ದಿ ಪೇಮೆಂಟ್ the. ಏ. ಆ, ಏ. ಆ, ಆ. ಐದಕ್ಕ ಒಂಜಿ ಮೂಜಿ ಗಂಟೆ ಸ್ಟಾರ್ಟ್ ಇದೆ ಮೂಜಿ ಗಂಟೆ ಆಜಿ ಗಂಟೆ ಮುಟ್ಟ ಕಾಲ್ ಕಮ್ಮಿ ಆಜಿ ಗಂಟೆ ಮುಟ್ಟ. ಆ. ಆ, ಅವು ನಾಟಕ ಏರ್ಲೆಜ್ಜೆ. ನಂದು ಇತ್ತೆ ಏರ್ಲಿಜ್ಜರಲ್ಲ. ಅತ್ತದೆ ಇಂಚನೆ ಮಂತನ ಡೈರೆಕ್ಟ್ ಇಂಚ ಲೇಟ್ ಮಂತನ ನಮ್ಮ ದಾದ ಮನ್ಪುಂದೆ ನಾಟಕ. ನನ್ನ ನಾಟಕದ ಸ್ಟೋರಿ ಎಂಚ ಉಂಟದೆ. ಓ ದೇವ ಆಯ್ತ ಸ್ಟೋರಿ ಇನ್ನದೆ ಅವು ಒಂಜಿ ಬಣ್ಣಗ ಪೊರ್ತಾನ ನಾಟಕ ಉಂಡತ. ಅವು ಎಂಚಿನದೆ ಎನ್ನ ಕಂಡನಿ ಫಾರಿನ್ ಬೋಪಿಂದ ಸೀಂದೆ. ಆಯ ಪೋದು 10 ವರ್ಷ ಅಂಡ್ ಯಾನ ಕಂಡನಿ ಅವಳು ಸೈದಿನ ಬಂದು ಯಾ ಮೂರು ಬೇತೆ ಮದ್ಮೆ ಆಪಿ. ಏರನಾಯ್ ನೀನು ಮದ್ಮೆ? ಯಾನ್ ರಾಜೇಶ್ ಅಲ್ಲಪಿನಿ. ಅರೆನ ಅಪಿನಟ ನಿಕ್ ಮನ್ಪದ ಜೊತೆ ಯಾನ ಆದಿತ್ಯ ಸೋತು ಹೋಗ್ತಿದೆ. ಎಂಚ? ಆದನೆ ರಾತ್ರಿ ಇಡೀ ಮಶ್ರೂಮ್ ಮಶ್ರೂಮ್ ಅಂತ ತಿರುಗುದು. ಕಾಂಡನಗ. ಕಾಂಡೇನಾಗ ಬೇಬಿ ಕಾರ್ನ್ ಕೈ ಬಾಡ್ರೆ ಶುರು ಎಂಚಿನ ಕರ್ಮನ ಎಂಕ ಆತ ಅಂದ ಆತನ. ಅದು ಇಂಚನಾಟ ಬೇಬಿ ಆವ. ಆತನ ಬೇಬಿ ಕಾರ್ನ್ ಕೈ ಬಾಡ್ನ ಬೇಬಿ ಓಡಿದೆ ಪಕ್ಕಡೆ ಅದು ಎಂಕಿತೆ ಮಂಡೇ ಬೆಚ್ಚ ಒಂಜದೆ ಈ ಡೈರೆಕ್ಟ್ ಇಂಚ ಲೇಟ್ ಮಂದಿ ಎಂಚದೆ. అవును. ಅತ್ತದೆ ಈ ಕೋಟ ಬಂದದ ಇನಿ ನಾಟಕ ಉಂಡು ಯಾ ನಿಜ ಮಿಸ್ ಬಂದ ಇನಿ ನಾನಲ್ಲ. ನಿನ್ನೆ ತಾನೆ ಕ್ಯಾನ್ಸಲ್ ಆಗಿ. ಅಂದಿದೆ ಕೋಡಿದ ನಾಟಕ ಕ್ಯಾನ್ಸಲ್ ಆತಿಂದೆ. ಯಾನು ನೆಟ್ಟು ಎನ್ನ ಮೊಬೈಲ್ ಶಶ್ ಉಂಡದ ಶಶ್. ಶೇಷಸ್. ಅವೇನೇ. ಏ ಬಿ ಅವು ಆಗ್ತಿದೆ ಅವು ಶೇಷಸ್. ಅಂಚ ಆ, ಎಣ್ಣೆ ಸ್ಟೇಟಸ್ ಆ? ಸ್ಟೇಟಸ್. ಆ, ಟೇಸ್ಟಸ್. ಸೋಲಂತೆ ಕಲ್ತದಲ್ಲ. ಅಂದವಿ. ಹ್ಮ್. ಅಂಚ ದಾದ ಅದು ಗೊತ್ತನಾ ಎಂಕ್ಲ ನಾಟಕದ ಪುದರು. ಓ. ಇಂದು ಕ್ಯಾನ್ಸರ್. ಕ್ಯಾನ್ಸರ್. ನಾಟಕದ ಪುದರ್ ಕ್ಯಾನ್ಸರ್. ಎಡ್ಡೆ ಉಂಡುದೆ. ಐಟ್ ಎಂಕ್ ರೋಲ್ ಗೊತ್ತನಾ. ಹೌದು. ಯಾನೊಂಜಿ ಅಪ್ಪೆ ಅಂಕೊಂಜಿ ರಟ್ಟು ಜೋಕುಲು ಉಪ್ಪುಂಡು. ಅಂದ. ಆ ಎಂಕ್ ಸೀಕ್ ಬರ್ಪುಂದೆ ಕ್ಯಾನ್ಸರ್. ಅವು ಒಲ್ಲು ಬೈದು. ಅವು ಆಗ ಬರ್ತೀನಿ ಸಿ ಮ್ಯೂಸಿಕ್ ದಾಗ. ಅಂಚ ಎಂಕ್ ಸೀಕ್ ಬರ್ತದೆ ಯಾನ್ ಅಂಚ ನಾಳೆ ಇಲ್ಲು ಬೋದು ನಟ್ಟುನ ಸೀನು. ಅಯ್ಯೋ. ಐಟ್ ಎಂಕ್ ಟೋಟಲ್ 27 ಸೀನ್ ಉಂಡು. ಹಾ. 27 ಸೀನುಡು ಫುಲ್ ಸೀರೆ ಪಾಡ್ರೆ ಬೊಕ ಒಂಜಿ ಸೀನುಡು ಸೀರೆ ಪಾಡ್ರೆ. ಒಂಜಿ ಸೀನ್ ಲಂಗೋಡ. ಅತ್ತದೆ ಅಪ್ಪ ಸೈತ್ ತುಪ್ಪೆ ಬೊಲ್ದು ಸೀರೆ ಪಾಡ್ರೆ. ಸೀರೆನಾ? ಆ, ಅಂಚೆ ಇನ್ನ ಎದುರೆದುರು ಇನ್ನ ಡೈಲಾಗ್ ಉಂಡದ. ಹಾ. ಯಾನು ಎರು ಎರು ನಟ್ಟು ಪೋಪಿನಿ ಎಂಕ್ ಸೀಕ್ ಉಂಡು ಕ್ಯಾನ್ಸರ್ ಉಂಡು ಎಂಕ್ ಸಹಾಯ ಮನ್ಪುಲೆ ಅಂದ. ಅಪ್ಪಗೆ ಎನ್ನ ಎದುರ್ದ ಹೀರೋ ಅಲ್ಲ. ಅಂದದಿ ಹೀರೋ. ನೀ ಕಂಚ ನಟ್ಟು ನೇರ್ದು ಆ ಬೋಂದೆಲ್ ಗ್ರೂಪ್ ಕೆಲವು ಪೋದು ನಾಟು ದೋಲಿ ಐಕಲ್ ಕೊಡ್ತಾಯ ಐಕಲಿಗೆ ನಮ್ಮನೆ ಕೊರಡವು. ಅವೆ ಅವೆ. ಅಂದು. ಅಂಚ ದಾಗೋತಿನ ಎಂಕ್ಲ ನಾಟಕದ ಎದುರ್ದ ಹೀರೋ ಅಲ್ಲ ಹೀರೋ ಅವ್ ಏರು ಹೀರೋ. ಏರು? ವಿನಾಯಕ ಜಪ್ಪು ಅತ್ತ. ಓ ದೇವಾ ಆ ಬಂಜಿನ ಬತ್ತೊಂದು. ಆ ಅಂದು ಆರು ಬರ್ಪಿಡ್ದು ಮಾರ್ನ ಬಂಜಿ ಬರ್ಪುಂಡು ಆರು ಇಂಚ ಬಂಜಿ ಪತ್ತೊಂದು 2000 ರೂಪಾಯಿದ ನೋಟ್ ಇಂಚ ಪತ್ತೊಂದು ನಿಕ್ಕು ಮರ್ದುಗೆ ಯಾನ್ ಕಾಸು ಕೊರ್ಪೆ ಈ ಎನ್ನೊಟ್ಟಿಗೆ ಬೆರಡು ಪನ್ಪಿಂದಿ. ಈ ಫಿಗರ್. ಆ 2000 ರೂಪಾಯಿ. ಹಾ. ಯಾನ್ಲ ಖಾತೆ ಖಾತೆ ಉಲ್ಲ ಎಚ್ಚ ಮನ್ಪೇರಂದು. ಬೊಕ್ಕ. ಆತೆಟ್ ಉಂತೈನಾರ್ ನಾನು ಹರಿಯಾಣ ಸೀದಾ ಬರ್ತೀನಿ. ಹಾ ಬೊಕ್ಕ ದಾದಂದೆ. ಬಕ್ಕ ದಾದಾನು ಗೊತ್ತನಾ ವಿಷಯ ಗೊತ್ತನಾ ಅವು ಹಾ. ಗೊತ್ತನಾ. ದಾನೆ? ನಾ ನಾಟಕದಾನಿ ಆ ರಿಕ್ಷೋಡ್ ಮತ್ತೆ ಅನೌನ್ಸ್ಮೆಂಟ್ ಮಂತ ಪೋಪೆರತ. ಏರಿ? ರಿಕ್ಷೋಡ್ ಅನೌನ್ಸ್ಮೆಂಟ್ ಮಂತ. ಹಾ. ಅವು ಅನೌನ್ಸ್ಮೆಂಟ್ ಏರ್ ಮಂದಿನಿ. ಏರಿ? ಆ ಜಿತೆ ಸುಲಿ ಆಯನ ರಿಕ್ಷೋಡ್ ಅನೌನ್ಸ್ಮೆಂಟ್ ಎಂಜಿನ ಗೊತ್ತನಾ. ದಾದ? ಇಂದು ಸಂಜೆ 6:30ಕ್ಕೆ ಸರಿಯಾಗಿ ನಾಟಕ ಹ್ಮ್, ಹ್ಮ್. ಕ್ಯಾನ್ಸಲ್ ಕ್ಯಾನ್ಸಲ್ ಅಂತ ಬಗಿಲ್ದಿ. ನಾಟಕದ ಪುತ್ರ ಕ್ಯಾನ್ಸರ್. ಹಾ. ಆನೆ ನಾಳೆ ಬೈದಿನ ಕ್ಯಾನ್ಸರ್. ಸ್ಟೇಜ್ ಮಾತಾದತ್ತನ್ ಗೊತ್ತನಾ. ಹ್ಮ್, ಆಗ ಆಗ ಸ್ಟೇಜ್ ಬಾರ್ದ್ರೆ ಗೊತ್ತಾನು ನಾಟಕ ಕ್ಯಾನ್ಸಲ್ ಆತನ ಅಂದು ಕಾಂಡ ಸ್ಟೇಜ್ ಇತ್ತು ಬಯ್ಯಾನಗಿಜ್ಜಿ ಅದೇ ಮುಟ ಅವಸ್ಥೆ ಎಂಗ್ಲ. ಅತ್ತೆ ಆ ನಿಖಿಲಂದ ಇದ್ದಾನೆ ನಾಟಕ. ನತಿ ಎನ್ನ ನಾಟಕದ ವಿಷಯ ಗೊತ್ತುಂಟ? ಹಾ. ಎಂಕ್ ಉಡುಪಿ ನಾಟಕ ಇರ್ತೀನಿ. ಓ. ಉಡುಪಿ ಮಲ್ಲಿಗೆ ಅಂದ ನಾಟಕದೆ. ಉಡುಪಿ ಮಲ್ಲಿಗೆ. ಅಲ್ಲ, ಬಯ್ಯ ಮಲ್ಲಿಗೆ ಕೇಂದ್ರ ಒಂದು ಉಡುಪಿ ಮಲ್ಲಿಗೆ. ಆ ಉಡುಪಿ ನಾಯನತ. ಅಂಚ. ಉಡುಪಿ ಮಲ್ಲಿಗೆ. ಒಂದು ಭಟ್ಕಲೋಡು ಮೀನಿ ಆತಂಡ. ಭಟ್ಕಲ ಮಲ್ಲಿಗೆ. ಒಂದು ವೇಳೆ ಮೈಸೂರು ಆತಂಡ. ಮೈಸೂರು ಮಲ್ಲಿಗೆ. ಮೂಲೆಂಜಿನ ಬಗ್ಲು ಅವು ಸೀಟಿ ಆತದೆ. ನಾಟಕದೆ. ಅಂದ ಅತ್ತದೆ ಈತ ಕೊಡ್ತಾಂಡ ಅವ ಡೈರೆಕ್ಟರ್ ಓಲಿ. ಎನ್ನ ನಾಟಕ ಕ್ಯಾನ್ಸಲ್ ಆಯ್ನತ. ದೇಗಿದೆ. ನದಿ ಎಂಕ್ಲೆಗ್ ನಾಟಕ ಯಾನ್ ಹೀರೋಯಿನ್, ಆ ಪೊರ್ಲುದ ಹೀರೋಯಿನ್ ಅದ. ಆಹಾ. ಅಂಚ ಯಾನ್ ಹೀರೋಯಿನ್ ಅದುಲ್ಲದೆ. ಕೊರ್ಲುದ ಹೀರೋಯಿನಿಗೆ ಆಲೆ ಬನ್ನೋಡತ್ತದ ಬೇತಿ ಇರಲವಲ್ಲ. ಸಾಮಾನ್ಯ ಮೂಸು ಜಾರಿ. ನಿಕ್ಕೆ ನಂಜಿದೆ ಪತ್ತುಂಡಲ್ಲ. ನಿಂಗ ಅಪ್ಪನ ರೋಲ್ ಮಾತಾಪ. ಅಂಚ ಆಗ್ತದೆ. ನಾ ಯಾನ್ ಹೀರೋಯಿನ್ ಪಾಡ್ದೆನಾ, ಇಂಕ್ ಹೀರೋಯಿನ್ ಕೊಡ್ತೀನಿ ಗೊತ್ತುಂಟ? ಏರು? ಆಯ್ದೆ ಬಗಂಬಿಲದ ಮೀಸದ ಇಲ್ಲ ಅನ್ನ ಪುದರಂಜಿನ ಅಶ್ವಥ್ ಶೆಟ್ಟಿ. ಅಶ್ವಥ್ ಶೆಟ್ಟಿದೆ. ಹಾ. ಅಂಚ ಸ್ಟೇಜ್ ಉನ್ನತ ಪತ್ರಾಡ್ ಪಾರ್ ಲೈಟ್ ಪಾಡ್ದಿದ್ದೆ. ಆ ಸ್ಟೇಜ್ ತೋಜಿದೆ ಮಾರಿ ಪತ್ತಿನ ಉಪ್ಪುಂಡು ರೊಮ್ಯಾನ್ಸ್ ಪದ್ಯದು. ಆ. ಎಲ್ಲ ಇಂಚಿನ ಜರಾದಿ ಪತ್ತೊಂಜಿ ಕಿಸ್ಸು ಕೊರ್ಪಿನ. ಆಯ್ ಮಗೆ ಇಂಕ್ ಕಿಸ್ಸು ಕೊರ್ನ ಕಂಡತ ಆಯ್ನ ಮೀಸೆ ಕುತ್ತತ ಎನ್ನ ಮೂಗುದಲ್ಲ ಟೈಟ್ ಬತ್ತು ನಂಗೆ ತಿಂಬಿಲ್ ಹಾಕಿದತ. ಯಾನು ಮೂಜಿ ತಿಂಬಿಲ್ ಹಾಕಿದಪ್ಪ, ಮೂಜಿನ ತಿಂಬಿಲ್ಲಿ ಎನ್ನ ಟೋಪ್ ಅನ್ಬೋದು ಮ್ಯೂಸಿಕ್ ದಾನೆ ನಾಟಕ ಬಂದ್. ಅಂದ. ಆ, ಅತ್ತದೆ ಇಂಚಿದೆ ಕಾಪುನದೇನ ಮನ ಮುಂಚೆ ಚಾಪಾಡ್ದು ಬರ್ಕಂದ ಆ ಡೈರೆಕ್ಟರ್ ಓಲೇರ್ಸಿ. ಊಟ ಪೋತೇರ್ ಮಾರ್ ಕೊಟ್ಟಾಡೆ. ಅಲ್ಲದೆ. ಬತ್ತೀರ್ ಬತ್ತೀರ್. ಬತ್ತೀರ್. ಹಾ. చూపే బంగారమాయనే శ్రీవల్లి మాటే మాణిక్యమాయనే చూపే బంగారమాయనే. ಶೋಕ್ ಆತು, ಶೋಕ್ ಆತು. ನಮ್ಮಲ್ಲ ನಮ್ಮಲ್ಲ. ನಮ್ಮಲ್ಲ ನಮ್ಮಲ್ಲ ನಮ್ಮಲ್ಲ. ಹ್ಮ್. చూపే బంగారమాయనే శ్రీవల్లి చూపే బంగారమాయనే. ಡೈರೆಕ್ಟರ್ ಶೋಕ್ ಆತು. ಸೇಮ್ ಅవి ಆ ಹೀರೋದ ಪುದರೆಂಜಿನದೆ. ಅವು ಒಂದು ಕಲ್ಲು ಅರ್ಜುನ್. ಎಲ್ಲಿ ಅರ್ಜುನ್? ಎಲ್ಲೂ ಎಲ್ಲ. ಪುನರ್ ಪುಲಿ ಕುಲ್ಲೋರ. ಆ ಸೇಮ್ ಅಲ್ಲು ಅರ್ಜುನ್ ಲಕನೆ ಆತದೆ. ಅಂದ್. అల్లు ಆ మును కళ్ళు దంటదు చెప్పాలి బేర కట్ట అతను. నే చప్పాలు తక్కొచ్చి. ఆ బొప్పంగాయ దై కట్టనుండు. ఏది బొప్పంకాయ అప్పుడు? బొప్పంగాయ ఆతుజಿ ಇತ್ಯಾತ್ರೆ ಪೂ ಬುಡಿ ನಾತಿ. ఆ పూను తిగలది. ఏ ದಾಂತಲೆ ತೀರಾಪ್ನೆ ತರಕತೆ ದೀಪಿನಿ. ಇದು ಏದ್ಲೇಕಿ. ಅವೇ. అన్న నాటక బరపడం ಸುಲಭನ? ಏಳು ಸೀನ್ ಆತನ್. ಏಳು ಸೀನ್ಗೆ ಏಳು ತಿಂಗಳು ತಂದೆ. ಏಳು ತಿಂಗಳು, ನಾನೊಂದು 2 ತಿಂಗಳು ಕಾತು ದೋಡಿ. They. ಬೊಕ್ಕ ಪೇತು ದೋಲಿ. ನಾಟಕ మన ಆತ ಸಸರ್ ರಡ್ ಸೀನ್ ಉಂಡು, ರಡ್ ಸೀನ್ ಕಂಪ್ಲೀಟ್ ಮನ್ಪೆ. ಹ್ಮ್. ಯಾನು ದುಮ್ಮು ಆತ ಏತ್ ನಾಟಕ ಬರತ ಗೊತ್ತುಂಡ. ಈ ಅಂದೆ ಇನ್ನ ತುಂಬುದ ನಾಟಕ ಹೋಗೋತೀನಿ ಕುರಿದೀನಿ ನಮ್ಮನೆ. ಬಚ್ಚಂಕಾಯ ಮಾರೆ. ಅಬ್ಬೋ. ಒರಿದಿನಿ ನಮ್ಮನೆ. ಕುರಿದೀನಿ ನಮ್ಮನೆ. ಸೂಪರ್ ಹಿಟ್ ನಾಟಕ. ನಾನು ಶೋಕ್ ಬರಪೆ ಆನೆ. ಶೋಕ್ ಬರಪೆ ಕ್ಲಿಯರ್ ಆಪು ನಾಟಕ. ಹೌದು. ಓಕೆ, ಇಂಕ ಲಂಜನ ಗೊತ್ತೈತೆ. ನಿಕ್ಕುಲ್ ನಿಕ್ಕುಲ್ ಮಾತ ಬೈತಾರೆ ಮ್ಯೂಸಿಕ್ ದಾಯ ಬೈದೇನಾ? ಆ, ಆ, ಉಲ್ಲಿ ಇಲ್ಲಿ. ಉಲ್ಲೇನಾ? ಅಲ್ಲಿ ಒಂದು ತೋಜು ಬೊಟ್ಟು ಮೇವರ ಬೊಟ್ಟು ಮೇ ಯಾವ ಮೇ ಉಂಟು ಒಗ್ಗರಣೆ ಮಾಡ್ರೆ ಶುರು ಅಂತೆ ಬೈದಿ ಹಾಂಡೆ ಸುರುಕು. ಆ ಸುರುಕು ಪ್ರಾರ್ಥನೆ. ಹಾ ಹಾ. ಸಚ್ಚಿದಾನಂದ ಸೆಟ್ರೆ, ಸಚ್ಚಿದಾನಂದ ಸೆಟ್ರೆ. ಇಂಚಿನ ಏರ್ದಿ. ಅತ್ತ ಓತ್ತ. ಇಂಚಿನ ಬಾರ್ಕೂರ್ದ ಕಂಬ್ಲಾನ ಮಾರ. ನಾಟಕ ಪ್ರಾರ್ಥನೆ ಮತ್ತೆ ಬೇತೆ ಉಂಡು. ಸರಿ, ಸರಿ. ಮಾತ ಉಂಡು. ಅವ. ಐದು ಬೊಕ್ಕ. ಐದು ಬೊಕ್ಕ ಪಾತ್ರೆ ಪರಿಚಯ. ಪಾತ್ರ ಪರಿಚಯ. ಅಂದಂದು ರಡ್ಡು ಬಿಸಲೆ, ಏ? ರಡ್ಡು ಲೋಟೆ, ರಡ್ಡು ಬಟ್ಟಾಲು. ಹೌದೇಗೆ? ಬೊಕ್ಕ ಪಾತ್ರೆ ಪರಿಚಯ. ಅವತ್ತೆ ಪುದರ್ ಬನ್ ಪೇರು. ಪಾತ್ರ ಪರಿಚಯ. ಆ. ಅವು ಮಾತ ವ್ಯವಸಾಯ ಮಾಡ್ತದೆ. ಆ, ಆ. ಐದು ಬೊಕ್ಕ. ಆ ಟೈಟಲ್ ಸಾಂಗ್, ಆ ಟೈಟಲ್ ಸಾಂಗ್ ಗೊತ್ತಿಲ್ಲ ಅವ ಹೆಂಗ್ ಬರ್ಬೋದು. ಪೊನ್ನನ ಬಾಜನ ಪೊನ್ನನ ಜೀವನ ಮಣ್ಣದ ಬಾಜನ ಲೋಕವು ಹೇಳುತ್ತಿದೆ ನಿಜವ ನುಡಿಯಲಿ ನನ್ನಾಣಿನಲ್ಲಿ ಪ್ರೀತಿಯ ರಂಗು ಚೆಲ್ಲಿದೆ. ಅತ್ತ ಒಂಜಿ ಪ್ರಾರ್ಥನೆನ ಅಣ್ಣ ಪ್ರಾರ್ಥನೆ ಸುರುಕಾಣ ಒಂತಾನ್ಲ ಓಕೆ ಇತ್ತು. ಬೊಕ್ಕ ಉಯ್ಕು ಉಯ್ಕಲ್ ಇಂಕಾಣು ಮಾರೆ ಅವು. ಸಾರಿ ಸಾರಿ. ಐಕ್ ಹಂಗೆ ನೋಡಿದ ಜೋಕುಲ್ ಮಾತುಲ್ಲ. ಅದತ್ತು ಒಂದು ಸಿಂಗರ್ ಏರ. ಅತ್ತೆ ಇತ್ತೆ ಒಂದು ಸಿಂಗರ್, ನಾವು ಸಾಂಗ್ ಸಿಂಗರ್ ಏನು? ಅವು ವಿಶ್ವಾಸ್ ಗುರುಪುರ. ಏ? ವಿಶ್ವಾಸ್ ಗುರು. ಐದು ಎಂಕುಲೆ ಮನ್ಪ ಮಂಡ್ಯ ಸಮೇತ ಆನ ಸೊರಟು ಕಪದಾಲ ಉಂಡು ಪೋಪೆ. ಆಯ್ ಸರಿ ಬನ್ಪೆ, ಸರಿ ಬನ್ಪೆ. ಹಂಗೆ ಸರಿ ಐದು ಬಂದೆ ಬೊಕ್ಕ, ನಾನು. ಐದು ಬೊಕ್ಕ ನಾಟಕ ಶುರುವಾಪುಡು. ನಾಟಕ ಶುರುವಾನಾಗ ಪಕ್ಕಿಲ್ನ ಚೊಂಯ್ ಚೊಂಯ್, ಪಕ್ಕಿಲ್ನ ಚೊಂಯ್ ಚೊಂಯ್. ಎಂಚಿನ ಚೊಯ್ ಚೊಯ್? ಅವು ಪಕ್ಕಿಲ್ ಮಾತ ಗೊದ್ದೆ. ಪುಲ್ಯವರ. ಪಕ್ಕಿಲ್ ಗೊದ್ದೆ. ಪಕ್ಕಿಲ್ ನೋಡು ಗೊದ್ದೆ ಉಪ್ಪುನ ಅಂದೆ. ಆನಿ ಬೆತ್ತ ಗೊದ್ದೆ ಅದನಿಗೆ ಎನ್ನ ಪಕ್ಕಿಲ್ ಗೊದ್ದೆ ಅರೆ. ಇಲ್ಲ. ಹಾ, ಹಾ. ಆ, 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 ಆ. ಪಕ್ಕಿಲ್ ಗೊದ್ದೆ ಅವು ಪಕ್ಕಿದ ಪಕ್ಕಿದ ಒಳ್ಳೆ ತೋಚು. ಬತ್ತಿ ಬತ್ತಿ ಕೂಡ್ಲೆ ಉಡುಬುಗ್ಗ ಏನ. ಸುರುಕೆ ಮೂಜಿ ಒಡುಬುಗುದ ದಾದಿ ಅವು ಅತ್ತು ಪಕ್ಕಿಲ್ಲ ಬೇತೆ ಪಕ್ಕಿಲ್ಲ ಬೇತೆ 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 ಇಂಜಿನ ಪಕ್ಕಿಲೆ ಕರೆಂಟ್ ಹಾಕಣ ಅತ್ತೆ ಪಕ್ಕಿಲ್ಲ ಪೊಸಿಷನ್ ಡ್ಯಾನ್ಸ್ ದಾಲ ಮನ್ ಪರಿಸ್ಥಿತಿ ಐಕ್ ಮತ್ತೆ ಅಂಗ ನೋಡಿದ ಜೋಕುಲು ಉಲ್ಲ ಅಂದ? ಉಲ್ಲ ಇಂಜ ಇಂಜ ಇಂಜೋಲೆ ಇಂಜೋಲೆ ನಾಟಕ ಕರೆಕ್ಟ್ ಕೇಳಿ ಕರೆಕ್ಟ್ ಕೇಳಿ ಹೌದು ಸರ್. ನಾಟಕ ಬಾರಿ ಬಂಗುಡು ಬರಿತೀನಿ ಸರಿ ಸರ್. ಸುರುಕು ನಿಕಲು ಹಳ್ಳಿದ ಮೂಜಿ ಪುಂಜನಕು ಹಲ್ಲಿದ ಪುಂಜೋಲ ಏ ಅವು ಅಂದೆ ಹಳ್ಳಿದ ಪುಂಜನ ದುಂಬು ಮೀನಾಗ ಫೋನ್ ಬಂತು ಜರ ನಿಕ್ಲೆಗೆ ಮೀನಾಗ ಫೋನ್ ಒಂದು ಬೇರೆ ಬಂತೀನ ಮೀನಾಗದ ಫೋನ್ ಮಾಡಿ ನೆಟೇ ಪುಂಡ ಹೀರೋನ ಮೆಕ್ತಿ ಮೀನಾಗ ಫೋನ್ ಅಂತ ಓ ಮೀನಾಗ ಫೋನ್ ಬಂತು ಜರ ಮೀನಾಗ ಫೋನ್ ಬಂತು ಬಂತ ಅಲ್ಲೆಲ್ಲ ಬರ್ಪಲ್ಗೆ ನಿಕಲು ನಿಕಲು ಈ ನಾಟಕಡು ಹಳ್ಳಿದ ಮೂಜಿ ಪುಂಜನ ಸರಿ ಸರಿ ಸರ್ ಹೌದು ಸರ್ ಹಳ್ಳಿದ ಮೂಜಿ ಪಂಜವನಾಕ್ಲು ಬಲಿತಿ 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 ರಂಗ ಬಲಿತಿ ಏತ್ ಗಂಟೆ ಲಕ್ಕರೆ ತಿಂಡಿ ಐನೂರ ಗಂಟೆ ಲಕ್ಕದ ನಿಕಲು ಕಂಡ ಹೋಗ್ನ ಐನೂರು ಗಂಟೆನಾ ಅದೇ ಒಂಜಿ ನಾಲ್ಕರ ಕೆಲ್ರಮ್ದಿಲ್ದೆ ಹಾಕಿದೆ ಯಾನೆ ಏನ್ ಮಾಂಟೆ ಲಕ್ಕುಂಬಾರಿ ಬಂಗುಡು ಇತ್ತೆ ಸತ್ಯವನ್ ಆಜಿ ಗಂಟೆ ಮೊಕ್ಳಿಗೋಸ್ಕರ ಬರ್ಪಿನಲ್ಲ ಸತ್ಯ ಆಜರಿಗೆ ಚಾ ಬರ್ದು ಬರ್ಪಿನ ಅವಿ ಲಕ್ಕವನದೇ ಲಕ್ಕರ ಮತ್ತೆ ಇಜ್ಜಿ ದಾದ ವಿಷಯ ಇಂಜಿನ ಯಾ ಪಂತ ಅವ್, ಯಾ ಅವ್, ಪಂತ ಅವ್, ಸರ್, ಅವ್, ಸರ್. ಹಳ್ಳಿದ ಮೂಜಿ ಪುಂಜನಕುಲು ಸರಿ, ಸರ್. ಕಂಡ ಹೋಗ್ಪುನ ಹಾ ಕಂಡ ಹೋಗ್ಪುನ. ಕಂಡ ಹೋಗ್ಬಿನ ಹೆಂಗ್ ನಿಂತಿರಲ್ಲ ಮ್ಯೂಸಿಕ್ ಮ್ಯೂಸಿಕ್ ಪಲ್ಲೆ ಸರ್ ಮ್ಯೂಸಿಕ್ ಹಳ್ಳಿದ ಕಂಡ ನಿಕಲು ಪೊಂಜೋನಕುಲು ಮರೆ ಒಡೆ ತೆರ್ತು ನಿಕಲು ದಾದಾಟಿಯ ಪೊಂಜೋನಕ ಕಂಡ ಹೋಗ್ಬಿಟ್ಟಾರ ಕಂಡಕ್ಕೆ ದಾಯ ಗೋಪುನಿ ಕೈ ಕೈ ಕೊಯ್ಯಾರೆ ಓ ಕಂಡೋಡು ನೆಯ್ ಕನಿಯಾರೆ ಕಂಡಡ್ರಿ ನೆಯ್ಯರ್ ನಿನ್ನ ಜೈಸೆಲ್ಲ ದೀತಾನ ಕೈ ಕೈ ಆ ಕೈಯ ಬತ್ತ ಬತ್ತ ಅವು ಸರ್ ಸರ್ ನಿಕ್ ನಿಕ್ಲೆ ಕೊಂಜಿ ರೈಟ್ ಹಾ. ತಲ್ವಾರಲ್ಲ ಹಾ. ಬೊಕ್ಕ ಮುಟ್ಟಾಲ ಅವು ಸರ್ ಮುಟ್ಟಿ ಮುಟ್ಟಾಲೆ ಮಾರೆ ಪಾಲದ ಹೆಲ್ಮೆಟ್ ಹಾ ಹೌದು ಸರ್ ಹೌದು ಸರ್ ಬಲಿ, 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 ಬಲಿ. ಹಳ್ಳಿ ಹಳ್ಳಿದ ಹಾ. ವಾನ ಮುಂದೆ ಕೈ ಕಟ್ ಮಾಡಿದೆ ಪೆನ್ಸಿಲ್ ಮನೆ ಮಂತಿಲ್ಲ ಕಾತಿತ್ತೆ ಎಂಜಿನ ಎಂಚಿನ ನಿನ್ನ ಎಂಚಿನ ಮ್ಯೂಸಿಕ್ ಒಯ್ಯಾವು ಇಂಜಿನ ಕರ್ಮದ ಮ್ಯೂಸಿಕ್ ನಿನ್ನ ಅವತ್ತ ಸರ್. ಪ್ರೋಗ್ರಾಮ್ ಆಗಿ ಕೂಡಲೇ ಲ್ಯಾಪ್ಟಾಪ್ ಮಾಡ್ತದೆ ಸೀದಾ ಬರ್ಪೆ ಪೇಮೆಂಟ್ಗೆ ಮೂರನೇರ ಪ್ರೋಗ್ರಾಮ್ ಮುಗಿ ನೋಡಿದ್ರು ಪೇಮೆಂಟ್ ಬೈದೆ ಲ್ಯಾಪ್ಟಾಪ್ ಮೂಲೆ ಬಾಕಿ ನಾನು ಬಸ್ ಆಡ್ಬಿಡ್ತೀನಿ ಹೌದು ಸರ್ ಹೌದು ಸರ್ ಬೇತೆ ಅವು ಬೇತೆ ಬೇತೆ ಸುಗ್ಗಿ ಸುಗ್ಗಿದ ಸುಗ್ಗಿದ ಸುದ್ದಿ ಕೊಯ್ಯರ ತೋಯಿ ಸೇರುಳ್ಳೆ ಪರಬೈಲು ಕಂಡೋದ ಕೈ ಕೊಯ್ಯರ ತೋಯಿ ಸ್ಟಾಪ್ ಸ್ಟಾಪ್ ಸುಗ್ಗಿ ಕೊಯ್ಯರ ಪೋಣ ಕೊಂಜಿ ಬೊಗ್ಗಿ ಅಡ್ಡ ಒಂದು ಈ ನಮೂನಿ ಬಂಗೋಡು ಒಂಜಿ ನಾಟಕ ಬರೆದ್ರೆ ಯಾನು ಬೊಗ್ಗಿ ಅಂತ ಇತ್ತೆ ಆಂಡ್ ಒಂಜನ ಕಲ್ಲ ಕತೆ ಇಡೀ ಮುಗಿನು ಇಬ್ಬಿ ಆತ್ ಬೇಗ ಇದು ಬೇಗ ಮುಗಿನು ಅಂದ ಒಂದು ಆ ಕೇರೆಗೆ ಎಂಡ್ ಟಚ್ ಆಪು ಎಂಡಿಗೆ ಟಚ್ ಆಪು ಗಂಟೆ ಪತ್ತಾಂಡು ಇಂಗುಲು ಇಲ್ಲದೆ ಟಚ್ ಆಪತ್ತ ಎಂಡ್ ಟಚ್ ಆಪು ಹೌದು ಸರ್ ಹೌದು ಸರ್ ಪೊಂಜೋನಕ ಮುಗಿಂಡೆ ಮುಗಿನತ ಹೌದು ಸರ್. ಇತ್ತೆ ರಾಜರ್ನ ಕತೆ ಟ್ವಿಸ್ಟ್ ಟ್ವಿಸ್ಟ್ ಕತೆ ಟ್ವಿಸ್ಟ್ ಅಂದೆ ಇಬ್ಬಿ ಯಾಕಲ್ಲ ನಾನು ಎಂತ ಹಾಕ್ತೀನಿ ಟ್ವಿಸ್ಟ್ ಟ್ವಿಸ್ಟ್ ಕತೆಟ್ಟು ಟ್ವಿಸ್ಟ್ ಬಂಡೆ ಹಾ, ಕತೆಟ್ಟು twist. ನಾಳೆ ಟ್ವಿಸ್ಟ್ ಅತ್ತು ಸರಿ ಸರ್ ಎನ್ನ ಕತೆಟ್ಟು ಒಂಜಿ ಎಡ್ಡೆ ರಾಜೆ ಅವು ಎಡ್ಡೆ ರಾಜ ಎಡ್ಡೆ ರಾಜ ಎಂಚಿನ ಸೇಲೆ ರಾಜ ನೋ ರಾಜೆ ರಾಣಿ ಅತ್ತು ರಾಜ ರಾಜೆ ಹೌದು ಸರ್ ಬೊಕ್ಕೊಂಜಿ ಹಾಳು ರಾಜೆ ಅಡಬ್ಬೆ ದಿತ್ತು ಪಾಟ್ನ ರಾಜೆ ಅವು ಯಾನ್ ಎತ್ತೆ ಈ ಈ ಈ. ವಿಲನ್ ರಾಜ ಪಂಡ ಯಾವ ದೆತ್ತು ಪಾಡಿನ ಬರ ಆ ಯಾನ್ ರಾಜೆ ನಿಮಗೆ ವಿಲನ್ ರಾಜೆ ಒಗ ಯಾನ್ ದಾದಿ ಇಗಿಲ್ ರಾಜೆ ಎಂಕ್ ಸೀನಿಜಾ ಈ ಸೇನಾಧಿಪತಿ ಕಾಲಿ ಈಟಿ ಪದ ತೋಂಡ್ರೆ. ಈಟಿ ಪದ ಅಂತ. ಈ ಸೇನಾಧಿಪತಿ. ಅಂದ ಸೇನಾಧಿಪತಿಗೆ ದಾದ ಮನ್ಪರೆ. ಆ ಸೇಮೆ ದೊಡ್ಡ ಹೋಗ್ತಾರೆ. ಸೇನಾಧಿಪತಿ ಈಟಿ ಪದ ತೋಂಡ್ರೆ. ಹೌದು ಸರ್, ಹೌದು ಸರ್. ಸರಿ ಸರಿ. ಎಡ್ಡೆ ರಾಜೆ ಕುದುರೆಡು ಬರ್ರೆ. ಎಡ್ಡೆ ರಾಜೆ ಕುದುರೆ ಬರ್ರೆ. ಕುದುರೆ ಅತ್ತದೆ ಎಂಗು ಕುದುರೆ ಮಿತಾರೆ ಬಂಗ ಪುಂಡಿ ಒಂದು ಪೇಂಟ್ ಹಾಕೊಂಡು ಕುದುರೆ ಇಜ್ಜ. ಈ ಪೋದೆ ಕುದುರೆ ಬಲ ಕುದುರೆ ಬಲ. ಏ ಕುದುರೆಡು ವಾರ್ನ. ಬಕ ನಡುಕುಂತು ಸೈಪರ ಬರಿ ಕುಂತು ಐದು ವಾರ ದಿಕ್ಕದು ನಾನು. ವಾರ್ನ. ವಾರ್ನ ಕೊಡ್ತಿ, ವಾರ್ನ ಕೊಡ್ತಿ, ಖಾಲಿ ಕುದುರೆ. ಆ, ಬಲ ಬಲ ಬಲ. ಈ ವೈಟ್ ಬೈದಿನ ಇಟ್ಟು. ಬೈದಿನ ಕುದುರೆಡೆ ಆ ಜನ ಮರ ಕಟ್ಟಿದ ಆ ಜನ ಕತ್ತಲೆ ಕುಲ್ಲಾದರ ಮರ ಒಯ್ಕು ಕೈ ಬಾಡು. ಈ ಆಲ್ರಾಜೆ, ಈ ಆಲ್ರಾಜೆ ಸ್ಕೂಟರ್ ಬರ್ರೆ. ಸರ್, ಯಾನ್ ರಾಜನೇ ಅತ್ತೆ ಸಿಗ್ಮಿ ಕಲೆಕ್ಟರ್ ಅಂದ ರಾಜ ಅತ್ತ. ರಾಜೆ ರಾಜನೇ ಎನ್ನ ಕತೆ ಉಂಟು, ರಾಜ ಸ್ಕೂಟರ್ ಉಂಟು. ಅಂದೆ. ಈ ಸ್ಕೂಟರ್ ಸ್ಕೂಟರ್. ಹೌದು ಹೌದು. ಅವು ಜುಲ್ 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 ಜುಲ್. ಹೌದು ಅದು. ಪೆಟ್ರೋಲ್ ಜಪ್ಪುನಿ ಅವು ಆಯ್ ಕೈಟ್ ಕೊರ್ಪುಜೆ ಯಾನ್ ಬಾಯ್ಡಾನಲ್ಲ ಕೊರ್ರ. ಎಷ್ಟು ಕೊಟ್ರು? ಆರು ಕುದುರೆದ ಪಿರೋ ಹಾಕೊಂಡ್ ಪೋಯಿನಿ. ಹೌದೌದು. ಸ್ಟ್ಯಾಂಡ್ ಸ್ಟ್ಯಾಂಡ್ ಗುರುಜಿ, ಒಂದು ನಿಮಿಷ. ಹೌದೌದಾ? ಅವು ಡೋರಿ. ನಿನ್ನ ಸ್ಕೂಟರ್ ಡೋರ. ಅತ್ತಿರ್ನ ಕತೆ ರಾಜಕ್ಕೆ ಸ್ಕೂಟ್ರಿ ಉಂಡಿಗೆ ಡೋರ್ ಉತ್ಪನ್ನ. ನಾನು ರಾಜ ಎಂಡ ಗ್ಯಾರೇಜ್ ಉಂಟು ನಾಲೈನು ಇದಕ್ಕೆ ತಾನೆ. ಹಾ, ಗ್ಯಾರೇಜ್ ಫಿಟ್ ಬಂದ ಹೂ ನಿಕ್ಲಿನ ಪಾತ್ರೆ ಮರೆತೆ ಬಿಡಿ. ಒಂದು ನಿಮಿಷ. ಸೆಂಟರ್ ಲಾಕ್. ಸ್ಕೂಟರ್ ಸೆಂಟರ್ ಲಾಕ್. ಎಂಗಳು ಗೊಬ್ಬುನ ಬಾಡುವ ಸ್ಕೂಟರ್ ಬಾಡ್ರಲ್ಲಿ. ಇತ್ತೆ ಇತ್ತೆ ವಿಷಯ ದಾದ ಪಣ್ಣದ ಈ ಎಡ್ಡೆ ರಾಜ ನಿನ್ನ ಬಡಿದಿನಿ ಆಳು ರಾಜೆ ಕಿಡ್ನಾಪ್ ಮಾಡ್ತೀನಿ ಅವಳು. ಮಲ್ಪಾಡು ತೊಂದರೆ. ನಿನ್ನ ಬಡಿದಿನಿ ಇಲ್ಲದ ನಾಯ್ದಕ್ಕೆ ನಿನ್ನ ಕಿಡ್ನಾಪ್ ಮಾಡ್ತೀನಿ. ನಾಯ್ದ ಕಿಂಡಿ ಮಣ್ಣ ಹಿಂಗ್ ಬೇಜಾರಾಪುಂಡು. ಎನ್ನ ಬುಡಿಡಾನ ಮಲ್ಲೆಜಿ ಕೊಲ್ಲೆ ನಾಯಿ. ಅಂಚೆ ಮಾಡಿ ಇಂಚಿ ಮಾರ ಎನ್ನ ಕತೆ ಇಟ್ಟು. ಅಂದ ನಿನ್ನ ನಿನ್ನ ಎಡ್ಡೆ ರಾಜನ ಬಡಿದಿನಿ ನಿನ್ನ ಕಿಡ್ನಾಪ್ ಮಾಡ್ತೀನಿ ಅವಳು ಬಂಜಿನಾಳು ನಿನ್ನ ಬಡಿದಿ. ಅದೇ ಆಲು ರಾಜ ಎಡ್ಡೆ ರಾಜ ಓಕೆ ಬುಡೆದಿಯರಿ. ಓ ಬಡಿದಿನಿ ಇಲ್ಲ ಬಿಡುದು. ಶೇ ನನ್ನ ಬಸ್ ಲೆಜ್ಜಿ. ಬಡಿದು ಬಡಿದಿನಿ. ಏನೊಂದು ಅಂದು ಸೈನಿಕ ಸೈನಿಕ ಏಟಿಂದ ತಪ್ಪುನಿ ಮೀಸಗೀಸುನಿ ಅಡಿಗೆ ಲೇಡಿ ಪಾರ್ಟ್. ನಿನ್ನಾನು ಆ ಕಿಡ್ನಾಪ್ ಮಾಡ್ತೀನಿ ಫಸ್ಟ್ ನೈಟ್ ತೊಂಬೋಪುನ. ನೀ ಬುಲಿಪೋಡು ಬುಡಿಪೋಡು ನಿನ್ನ ಡೈಲಾಗ್ ಇತ್ತ. ಎಂಕ್ ಡೈಲಾಗ್. ಬಂಜಿನಾಲೆ ಬಂಜಿನಾಲೆ. ಬಂಜಿನಾಲೆ. ಓ ದೇವರೇ. ದಾತಿ. ಅಲ್ಲ ಬಂಜಿ. ಬಂಜಿನಾಲ ಗ್ಯಾಸ್ಟ್ರಿಕ್ ಗೊತ್ತಾ? ಎಂಜಿನ ತಡ್ಪೇಡ ಅರಿಪಾತೊಂದಿನ ಮಾರ ಎಂಜಿ ಎಡ್ಡೆ ರಾಜ ಡೈಲಾಗ್, ಎಡ್ಡೆ ರಾಜ ಡೈಲಾಗ್. ಏ ಇಂಚಿ ಇಂಚಿ ಬಲ ಡೈಲಾಗ್ ಇತ್ತೆ. ಏ ಏ ಆಡಬ್ಬೆ ರಾಜನೇ ಎನ್ನ ಬಡದಿನ ಕಿಡ್ನಾಪ್ ಮಾಡ್ತಾತ. ಅಂಚ ಪಂಡ್ರದೆ ಏ ರಾಕೇಶ್ ನಾನು ಬುಡಿದಿನ ಕಿಡ್ನಾಪ್ ಅಂತ. ಎನ್ನ ಬಡದಿ ಹತ್ತು ಮಾರ ಎನ್ನ ಬಡದಿನ ಕಿಡ್ನಾಪ್ ಅಂತೀನಿ ಯಾನೆಲ್ಲ ತೊಂಬಾರ ಹೋಗು ಜಾನ್. ಅವಳು ಕ್ಯಾಂಟೀನ್ ಬಿಸಿ ಪರತಿ. ಜಾನ್ ಬಿಸಿ ಜಾನ್ ಬನ್ನಿ ಡೈಲಾಗ್ ಬನ್ನಿ. ಏ ಅಡ್ಡಬೆ ರಾಜನೇ ಎನ್ನ ಬುಡದಿನಿ ಕಿಡ್ನಾಪ್ ಅಂದತ್ತ ಬಕ್ಕ. ನಿನ್ನ ರುಂಡ ಮುಂಡನು. ನಿನ್ನ ರುಂಡ ಮುಂಡಗು ಯಾನು ಪ್ರಸಾದ ಪಾಡುವೆ. ಯುದ್ಧ ಭೂಮಿ ಪ್ರಸಾದ ಪಾಡ್ರೆ ಬಣ್ಣ ನಿನ್ನ ಮುಂಡನೆ ಕರ್ತು ಕೊನಪು ಜನ ಅಂಜ ಮಾತಿಜ್ಜಿ ನಿನ್ನ ರುಂಡ ಮುಂಡಗು ಕರ್ತದು ಚೆಂಡು ಒಬ್ಬ ಬಣ್ಣ. ಏ ಅಡ್ಡಬೆ ರಾಜನೇ ಎನ್ನ ಬುಡದಿನಿ ಕಿಡ್ನಾಪ್ ಅಂದತ್ತ ನಿನ್ನ ರುಂಡ ಮುಂಡ ಕರ್ತದು ಯಾನು ಚೆಂಡು ಒಪ್ಪುವೆ. ಚೆಂಡು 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 ಮೂಲೆ ಉಂಟು ಯಾನ್ ನಿಕ್ಲೆ ಮಂಗೆ ಒಂದಿನ. ಅಂಚಿಂಚಿ ಪೋಯಾರ ಬಂಜಿ ದುಂಡಾಪುಡಿ. ದುನ್ನಾಣದನ್ನ ಬೇರೆ ವಾಡು. ಎಂಚಿನ ಬೆರಿಕ್ ವಾಡು ಸಾಲದ ಬ್ಯಾಗ. ನಿಕ್ಕು ಡೈಲಾಗ್. ಅವು ಗೊತ್ತುಂಡಿ ಕೋಡೆ ರಾತ್ರಿ ವಾಟ್ಸಪ್ ಅಂತಾರೆ ಅವೇತ. ತುಲ ಒಂದು ಡೆಡಿಕೇಶನ್ ಒಂದು ಇನ್ವಾಲ್ವ್ಮೆಂಟ್ ಉಂದು ತುಲ. ಇಂದೇ ಎಂಕ್ ಒಂಜರೆ ಪಟ್ಟಿ ಡೈಲಾಗ್ ಕೊರ್ಲೆ, ಬದ್ ಬಗಲ್ ದಕ್ಕುವೆ. ಇದೆ ಅವು ರಾತ್ರಿ ಪನ್ನಿ ನಾನು. ಆವೆ, ಆವೆ. ಅವು ಎಂ ಪನ್ಪೆ. ಪನ್ಪದಾ? Okay okay. ಪನ್ ಪನ್. ತುಲ ಒಂದು. ಹೇ. ಕರೆಕ್ಟ್. ನಲ್ಲ ನಲ್ಲ ನಲ್ಲ. ಕುಡಲ ಕೊಡಿ. ಇನ್ನು ಕೊಡಲ್ಲ. ಹೇ. Correct. ತುಲ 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 ನಲ್ಲ ನಲ್ಲ ನಲ್ಲ. ಹೇ. ಇನ್ನು ಇನ್ನ ಏಟೆ ಉಂಡು ಜಡ್ಡ ಅನಾಗ ಸಿಪಿಎಲ್ the ಮಾತ ಮ್ಯಾಚ್ ಲ ಮುಗಿಯುನ ಡೈಲಾಗ್ ಪನಿಯ. ತೀರ್ತು ಕೊರ್ಲೆ. ಎಂಜಿನ ಕಡಿಪೆಗಲ್ಲ. ಅತ್ತೆ ಡೈಲಾಗ್. ಓಕೆ, ಕಡೆ ಬಂಡು ಗೊತ್ತು ನಿಂಗೆ ವಾಟ್ಸಪ್ ಮಾಡ್ತಾರೆ. ಓಡೆ ಗೊತ್ತಿತ್ತು, ನೀ ಮಾರಿಲ್ಲ ನಡು ಮೆಸೇಜ್ ಬಂದ ಮರತ್ತೆ ಹೋಗಿ. ನಿನ್ನ ಡೈಲಾಗ್ ಏ. ಏಯ್. ನಿನ್ನ ಬೊಡೆದಿನ ಕಿಡ್ನಾಪ್ ಅಂತೀನಿ ಅಂದಮೆ. ನಿನ್ನ ಬೊಡಿನ ಕಿಡ್ನಾಪ್ ಅಂದಿ ಅನ್ನಂಬೆ. ಈ ತೀರ್ನ ಲೇತೊಂದು ಪೋ. ತೀರ್ದಾಯ್ಬೇಕು ಇದು ಸಾವುಲೆ ತಗೋ. ತೀರ್ನ ಪಂಡ ಒಂಜಿ ಪಾತೆರೆ ಕೊಂಡ್ಬಿಜ ತಾಕತ್ ತಾಕತ್. ಹೌದು, ಉಂಬೇಜಿ ಬಿಡ್ಲಿ. ಒಂಜಿ ದಮ್ಮು ದಮ್ಮು. ಹೌದು, ಉಂಬೇಜಿ ಬಿಡ್ಲಿ. ಪಣ್ಯ ತೀರ್ನ ಲೇತೊಂದು. ಏಯ್ ಅನ್ನಂಬೆ, ನಿನ್ನ ಬಡಿದ ನಾನು ಕಿಡ್ನಾಪ್ ಬಂದೆ ಈ ತೀರ್ನ ಲೆತೊಂಪೊಂಬೆ. ಮಲ್ಲೆ ಜಿಯೆ ಪತ್ತೊಂದು. ಎಂಚಿನ ಕರ್ಮದ ನಾಟಕ ಬರೈತೇನೆ. ಅತ್ತೆ, ಒಂಜೇ ಎನ್ನ ಡೈಲಾಗ್ ನಾಟಕ. ಮತ್ತೆ ಆತು ಶೋಕುಂಡು ನಿಕೊಲ್ ನಿಕೊಲ್ ಆತಿಗೆ ಬಗಲೊಂದು ಪೋಪು ನಿಕೊಲು. ಆ ಬೊರ್ಚ ಬಗ. ಅತ್ತೆ ಈರ್ ಬರೋಡತ್ತೆ ಸರ್, ಸಾರಿ ಕಲ್ಪೋಡತ್ತೆ ಸರ್ ಇಂಗ್ಲಿಷ್. ಬೊರ್ಚ ಅಗತ್ಯ ನಿಕಲ್ ಪೋಲೆ ನಿಕೊಲು. ದಾದಿ ಎಂಚ ಪನ್ಪೆ? ಎಂಜಿನ ಅಂಚೆ ಪನ್ಪಣಿ ನಿಕಲ್ ಒಂಜಿ ಸ್ತ್ರೀ ಪಾತ್ರ ಪಾಡ್ನಕಲು ನಿಕಲೇಗ ದಾದನ ಒಂಜಿ ವಿಭಿನ್ನತದ ಒಂಜಿ ರೋಲ್ ಕೊರ್ಕ ಒಂಜಿ ದಾದನ ಒಂಜಿ ಹೊಸ ಪ್ರಯೋಗ ಮಲ್ಪಗ ಅಂತ ಬಿದಾಡಿಯಾನ್ ನಿಕಲ್ ಮತ್ತೊಂದು ಬಿಲ್ಕುಲ್ ನಾಟಕ ಮನ್ಪರೆ ಸಾಧ್ಯನೇ ಜನಕುಲು ತೂಯಿನಕುಲು ಉಬ್ಬಿಯರ್ ಎಂಕ್ ಬೋಲೆ ನಿಕಲ್ ಆಪುಜಿ ಪೋ- ಬೋಲೆ ಎಂಕ್ ನಾಟಕ ಗೊತ್ತಿ. ಇದು ಈರ್ ಮೊಲ ಮೊಲ ಪಾತ್ರೆ ಬೊಡ್ಚವೆ ಈರ್ ಬರ್ಪಿನ ಲೇಟ್ ಅತ್ತೆ ಈರ್ ಈತ ಸರಿ ಬೈದು ನಿಂಗೆ ಕಲ್ತದಾಯನ ಅಂದೆ ಈರ್ ಇಂಚ ಅರ್ಜೆಂಟ್ ಅರ್ಜೆಂಟ್ ಬಂದು ನಿಂಗ್ಲಿಗೆ ಆಪುಣೆ ಇಂಗು ಲೇಡಿ ಕ್ಯಾರೆಕ್ಟರ್ ಮನ್ಪುನ ಹೊರನೆ ರಾಜ ಮನ್ಪುನ ಬಂದು ಇಂಗ್ಲಿಗೆ ಆಪುಣೆ ಅಂದೆ. ಅತ್ತೆ ಅಂದೆ ಡೈರೆಕ್ಟರ್ ಈ ರಡ್ಡು ದಿನ ಪುನಃ ಬತ್ತ ಇಂಚ ಮಾತ ಮಂಡೆ ಇಂಚ ಎಂಕ್ಲೆಗ್ ಇತ್ತ ನಾನು ಒಂಜಿ ವಾರ ಇಜ್ಜೆ ನಾಟಕಗು ಒಂಜಿ ವಾರ ಕರೆಕ್ಟ್ ಎಂಕ್ಲೆಗ್ ಪ್ರಾಕ್ಟೀಸ್ ಕೊರ್ಲಿ ಗೊತ್ತಾಂಡಿ ಎಂಕುಲು ಆ ರೋಲ್ ಎಂಚ ಮನ್ಪತುಲೆ. ಎಂಕ್ಲು ಆ ರೋಲ್ ಇಟ್ಟ ಅದನ್ನತೆ ನನ್ನ ಪಿಕ್ಚರ್ಗೆ ಪೂರ ಪೋಪೆ ಚಾನ್ಸ್ ಉಂಡು ಎಂಕ್ಲೆ ಗೊತ್ತಾಂಡಿ. ಇಂದೆ ಒಂಜಿ ವಾರ ಟೈಮ್ ಕೊರ್ಲಿ ಈರ್ ಪನ್ನೆ ರೋಲ್ ಇಂಚ ಟಾಪ್ ಮಂತು ತೋಜ ತೂಲೆ. ಅಂದೆ. ಒಂದು ಖುಷಿ ನಿಕಲೆಗ್ ಒಂಜಿ ಛಲ ಉಂಡತ ಅವು ಖುಷಿ ನಿಂಗೆ ಅವತ್ತಂದೆ ಪಿಕ್ಚರ್ಗ್ ಪೋಪುನಲ ಆಸೆ ಉಂಡು. ಆಸೆ ಉಂಡು. ಪಿಕ್ಚರ್ಗ್ ಪೋಪುನ ಆಸೆ ಎತ್ತಿನಂದಾಂಡ ಸುರುಕು ಕ್ಯಾಡ್ ಕಾಪಂ ಒಂಜಿ ಸಂಸ್ಥೆಗೆ ಸೇರ್ಲೆ ನೀವು ಅವು ಎಟ್ಟೆ ಸಂಸ್ಥೆ ನಿಕ್ಲೊಂದು ತೂದು ನಿಕ್ಲೊಂದು ಎಲ್ಲೆಲ್ಲ ಪಾತ್ರನಲ್ಲ 100% ಕೊರ್ಪೇರ ಡೆಡಿಕೇಶನ್ ಕೊಡು ಮಾತ್ರ ಖುಷಿ. ಹೌದು ಸರ್. ನಾಟಕ ಮನ್ಪುಗ ಎಲ್ಲರದು ಪ್ರಾಕ್ಟೀಸ್ ಮನ್ಪುಗ. ಓಕೆ, ಖುಷಿ. ಸರಿ ಸರ್. ಸರಿ, ಎಂಕ್ಲು ಬರ್ಪ. ಬಿಲ್ಕುಲ್ ಸುತ್ತೋರ್ಜ.